ಮಾತೆರೆಗ್ಲ ಉಡಲ್ದಿಂಜಿನ ಸೊಲ್ಮೆಲು. ತುಳು ಸ್ಟಾಕ್ ಮಾರ್ಕೆಟ್ ಎನ್ನ ಪ್ರಯಾಣದ ಕೊಡಂಜಿ ವಿಡಿಯೋಗು ನಿಕ್ಲೆನ ಮಾತೆರೆನ್ಲ ಆತ್ಮೀಯವಾಯಿನಂಚಿನ ಸ್ವಾಗತ ಮಲ್ತೊಂದುಲ್ಲ. ಇನಿ ನಮ್ಮ ಈ ವಿಡಿಯೋಡು ಶೇರ್ ಮಾರ್ಕೆಟ್ದ ಬಗ್ಗೆ ಒಂತೆ ತೆರಿಯೊನ್ನಂಚಿನ ಪ್ರಯತ್ನ ಮಲ್ಪುಗ. ದಾಯಪಂಡ ಇತ್ತೆ ಒಂಜಿ ತಿಂಗಳು share market down ಉಂಡು, share market crash ಆತುಂಡು. ನಿಕುಲು ಮಾತ ಕಡೆಟ್ಟುಲ ತೂಂದುಲರು, ಮಾರ್ಕೆಟ್ ಕ್ರ್ಯಾಶ್ ಆತುಂಡು, ಮಾರ್ಕೆಟ್ ಡೌನ್ ಉಂಡು ಒಂದು. ಈ ಪೊರ್ತುಡು ನಮ ದಾದ ಮಲ್ಪುನು? ಮಾರ್ಕೆಟ್ನು ಬುಡ್ದು ಪೋಪುನ ಅತ್ತ ಮಾರ್ಕೆಟ್ಗೆ ನನಾತ್ ಕಾಸು ಪಾಡನ ಪನ್ಪುನಂಚಿನ ವಿಚಾರಡು ಇನಿ ನಮ್ಮ ತೆರಿಯೊನಂಚಿನ ಪ್ರಯತ್ನ ಮಲ್ಪುಗ. ಅಂಚನೆ ಎನ್ನ ಪೋರ್ಟ್ಫೋಲಿಯೋ ಏತ್ ಮೈನಸ್ ಆತನ ಒಂಜಿ ತಿಂಗೊಳ್ಡು, ಅಂಚನೆ ಇನಿ ಎನ್ಕ್ ಏತ್ ಪ್ಲಸ್ಡುಂಡ ಮೈನಸ್ಡುಂಡ ಉಂದೆನ್ಲ ತೆರಿಯೋಣಗ. ವಿಡಿಯೋನು ಶುರು ಮಲ್ಪುನೆಡ್ ದುಂಬು ಏರ್ ಮಾತ ನಮ್ಮ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಜರ, ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ಪಲೆ, ಅಂಚನೆ bell icon click ಮಲ್ಪಲೆ. ಅಂಚಂಡ ಇನ್ನಿತ ಈ ವಿಡಿಯೋನು ಶುರು ಮಲ್ಪುಗ. ಇತ್ತೆ ಎನ್ನ ಪೋರ್ಟ್ಫೋಲಿಯೋ ತೂವರೆ ಪೋಪುನಂದಾಂಡ ಇನಿ 7,000, 7,500 ಮಟ್ಟ ಮೈನಸ್ ಉಂಡು. ಒಂಜಿ ತಿಂಗಳು ದಿಂಚಿ ಎನ್ನ ಪೋರ್ಟ್ಫೋಲಿಯೋ ಮೈನಸ್ ಉಂಡು. ಒಂಜಿ ತಿಂಗಳುಡ್ದು ದುಂಬು ಎನ್ನ ಪೋರ್ಟ್ಫೋಲಿಯೋ 34% ರಿಟರ್ನ್ ಕೊರ್ದಿತ್ತುಂಡು. ಆಂಡ ಇತ್ತೆ 24, 25, ಮುಟ್ಟ ಮುಟ್ಟ 25% ಪಂಡ 9% ಮೈನಸ್ ಆತಂಡು. ಇತ್ತೆ ನಿಕುಲು ನಿಫ್ಟಿ ತೂವರೆ ಪೋಡುಂದಂಡಲ 8% ಮೈನಸ್ ಉಂಡು. ಸೆನ್ಸೆಕ್ಸ್ ತೂವರೆ ಪೋಡುಂದಂಡಲ 80% ಮೈನಸ್ ಉಂಡು. ಅಂಚನೆ ಬ್ಯಾಂಕ್ ನಿಫ್ಟಿ ಪ್ರತಿ ಒಂಜಿಲ ಮೈನಸ್ ಡೇ ಉಂಡು ಒಂಜಿ ತಿಂಗಳು ತಿಂಚಿ. ಏರು ಮಾತ ಪೊಸತಾದ ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ತೊಂದುಲ್ಲಾರ, ನಿಕ್ಲೇನ ಪೋರ್ಟ್ಫೋಲಿಯೋ ಇತ್ತೆ ತೂವರೆ ಪೋಡುಂದಂಡ 99% ಮೈನಸ್ ಡೇ ಉಪ್ಪುಂಡು. ದಯಪಂಡ ಎಂಕುಲ್ಲ ಸ್ಟಾರ್ಟಿಂಗ್ ಹೂಡಿಕೆ ಮಲ್ಪನಂಚಿಟ್ನ ಪೊರ್ತುಡು ಎಂಕ್ಲೇನಲ ಮಾರ್ಕೆಟ್ ಡೌನ್ ಬತ್ತನಂಚಿಟ್ನ ಪೊರ್ತುಡು 10%, 15% ಮೈನಸ್ ಡಿ ಇತ್ತುಂಡು. ಆಂಡ ಇತ್ತೆ ಏನ ಪಂಡಂದ್ರೆ ಎಂಕುಲು ಲಾಂಗ್ ಟರ್ಮ್ಗೆ ಇನ್ವೆಸ್ಟ್ಮೆಂಟ್ ಮಲ್ತನ ಹಿಡ್ದವರ, ಇತ್ತೆಲೆ ಎಂಕುಲು 25% ಪ್ಲಸ್ ಡೇ ಉಲ್ಲ. ದಯಪಂಡ ದುಂಬು ಏತಿತ್ತಂಡು ಐದು ಮೈನಸ್ ಆತಂಡು ಅಂದ. ಈ ಪೊರ್ತುಡು ನಮ್ಮ ದಾದ ಮಲ್ಪುನು? ಪೊಸತ್ತು ಪೊಸತ್ತು ಬತ್ತನಕ್ಲಿ ಎನ್ನುವೇರು ಮಾರ್ಕೆಟ್ ಎಂಕುಲು ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ತದು ಎಂಕುಲು ಕೆಟ್ಟಿಯ ಪನ್ಪನಂಚಿನ ಆಲೋಚನೆ ಬರ್ಪುಂಡು. ಎಂಕ್ಲೆಗ್ಲ ಸ್ಟಾರ್ಟಿಂಗ್ ಇಂಚನೆ ಆವೊಂದಿತ್ತಂಡು. ದಯಪಂಡಂದ್ರೆ ಎಂಕ್ಲೆಗ್ ಮಾರ್ಕೆಟ್ ಬಗ್ಗೆ ಗೊತ್ತಿಜಾಂಡು. ಸೊ ಮಾರ್ಕೆಟ್ ಎಂಕ್ಲು ಒಟ್ಟರಾಸಿ ಹೂಡಿಕೆ ಮಲ್ತೊಂದಿತ್ತ. ಏರ್ನ ವೀಡಿಯೋ ತೂದು ಏರಾ ಪಂಡೇರು ಪಂಡದ ಎಂಕ್ಲು ಎಲ್ಲೆಲ್ಲಿಯ ಕಂಪನಿನ ಬೈ ಮಲ್ತೊಂದಿತ್ತ. ಅವೇಡ್ದು ಬುಕ್ಕ ನಿಧಾನ ನಿಧಾನ ಎಂಕ್ಲೆಗ್ ಗೊತ್ತಾಂಡು, ಶೇರ್ ಮಾರ್ಕೆಟ್ ಪಂಡಂದ್ರೆ ಎಂಚ, ಎಡ್ಡೆಡ್ಡೆ ಕಂಪನಿನ ಚಾಯ್ಸ್ ಮಲ್ಪೊಡು, ಎಡ್ಡೆ ಬಿಸ್ನೆಸ್ ಮಲ್ಪನಂಚಿನ ಕಂಪನಿ, ಅಂಚನೆ ಭವಿಷ್ಯಡು ಗ್ರೋತ್ ಆಪನಂಚಿನ ಕಂಪನಿಗೆ ಹೂಡಿಕೆ ಮಲ್ತಂದ್ರೆ ಮಾತ್ರ ಮೂಲು ದುಡ್ಡು ಮಲ್ಪರೆ ಹಾಪುನು. ಅದಕ್ಕೋಸ್ಕರ ಪ್ರತಿದಿನ ಎಂಕುಲು ಶೇರ್ ಮಾರ್ಕೆಟ್ದ ಬಗ್ಗೆ ಕಲ್ಪುನಂಚಿನ ಪ್ರಯತ್ನ ಮಲ್ದ. ಸೊ ಅವೇಳ್ದಾವರ ಇನಿ ಎಂಕುಲು ಮಾರ್ಕೆಟ್ ಕ್ರ್ಯಾಶ್ ಆಪನಂಚಿನ ಪೊರ್ತುಡುಲ ಎಂಕುಲು ಪ್ಲಸ್ ಉಲ್ಲ. ಸೊ ಅದಕ್ಕೋಸ್ಕರ ನಿಕುಲ್ಲ ಆತೆ ಈ ಪೊರ್ತುಡು ನಮ ನಮಡ ಇತ್ತಿನೇನು ಪೂರ ಮಾರ್ದು ಲಾಸ್ ಆವೊಂದುಂಡು ಪಂಡದು ಮಾರ್ದು ಪೋಪುನತ್ತು. ನಿಕುಲು ಒಂದು ವೇಳೆ ಕಂಪನಿನೇ ಎಡ್ಡೆಡ್ಡೆ ಕಂಪನಿಗೆ ಹೂಡಿಕೆ ಮಲ್ತಿತ್ತಾರ ನಾಂಡ, ನಿಕ್ಲೇನ ಕಲ್ತೊಂದು, ನಿಕ್ಕುಲು ತೆರಿಯೊಂದು, ನಿಕ್ಲೇನ ಆನ್ ರಿಸ್ಕ್ಡ್ ನಿಕ್ಕುಲು ಹೂಡಿಕೆ ಮಲ್ತಿತ್ತಾರ ನಾಂಡ, ಈ ಪೊರ್ತುಡು ನಿಕ್ಲೇನ ಕಂಪನಿ ಇತ್ತೆ ಲಾರ್ಜ್ ಕ್ಯಾಪ್ ತೂವರೆ ಪೋಂಡಲ 10%, 15%, ಕೆಲವುದ ಕಂಪನಿ 20% ಮುಟ್ಟಲ ಇತ್ತ ಪ ಮೈನಸ್ ಉಂಡು. ಆಂಡ ಮಾರ್ಕೆಟ್ ರೀಕವರ್ ಶುರು ಮಲ್ಪರೆ ಶುರು ಆಂಡ ಮಾರ್ಕೆಟ್ ಕೂಡ ಐಡ್ದಿಲ ಮಿತ್ತು ಪೋದು ರಿಟರ್ನು ಕೊರ್ಪುಂಡು. ಒಂದು ಎಂಕ್ಲೆನ ಅನುಭವ. ದಯಪಂಡ ಎಂಕುಲ್ಲ ಮಾರ್ಕೆಟ್ ಇಂಚಿತ್ನ ಅನುಭವನೇ ಪಡೆಯಿನಕ್ಲು. ಸೊ ಐಕೋಸ್ಕರ ಏರ್ ಮಾತ ಪೊಸತ್ತಾದ ಬೈದಾರ, ನಿಕುಲು ಹೂಡಿಕೆ ಮಲ್ಪನಂಚಿಟ್ನ ಪೊರ್ತುಡು ಏರ್ನಲ ವೀಡಿಯೋ ತೂದು ಅತನ ಎಂಕ್ಲೆನ ವೀಡಿಯೋ ತೂದು ಎಂಕ್ಲೆಡೆ ಏನ ಮಾತ ಕಂಪನಿ ಉಂಡು ಐಕು ಹೂಡಿಕೆ ಮಲ್ಪುನ ಅತ್ತು. ನಿಕುಲು ಸ್ವಂತ ಕಲ್ತೊಂದು ಹೂಡಿಕೆ ಮಲ್ತಾರದಂಡ ಮಾತ್ರ ಶೇರ್ ಮಾರ್ಕೆಟ್ ನಿಕ್ಲೆಗ್ ಕಾಸು ಮಲ್ಪರೆ ಆಪುಂಡು. ಇಜಿಂದಂಡ ನಿಕುಲು ಕಾಸನ್ನು ಕಲೆವನ್ ಬಾರಿ. ನಮ್ಮ ಒವ್ವೇ ಒಂಜಿ ಕಂಪನಿಗೆ ಹೂಡಿಕೆ ಮಲ್ಪರೆ ದುಂಬು ಕಂಪನಿದ ಬಗ್ಗೆ ತೆರಿಯೋನ್ಲೆ. ದಯಪಂಡ ಅಮಸರುಡು ಏರ್ನನ ವೀಡಿಯೋ ತೂನಗ 100% ಎಂಕ್ಲೆಗ್ಲ ದುಂಬು ಒಂದು ಆವೊಂದಿತ್ತು. ಏರ್ನನ ಎಂಕ್ಲು ವೀಡಿಯೋ ತೂನಗ ಅರೆ ಆಯ್ 1,000 ಪಾಡ್ನಾಗ 1 ಲಕ್ಷದ ಮಿತ್ತ ಇನ್ಕಮ್ ಬತ್ತಂದಿಗೆ ಕೆನ್ನಗ ನಮಕ್ಲ ನಮ್ಮ ಉಲಾಯ್ದು ಒಂಜಿ ಆಪುಂಡು, ಯಾನ್ಲ ಮಲ್ಪೆ ದುಡ್ಡು. ಆಂಡ ಅಂಚತ್ತು ಏರ್ನನ ವೀಡಿಯೋ ತೂದು ಆಪುಜಿ. ನಮಕ್ ದುಡ್ಡು ಮಲ್ಪರೆ, ನಮ ದುಡ್ಡು ಮಲ್ಪೊಡುಂದಂಡ ಎಂಚ ನಮ ಬೆಂದದೇ ನಂಗೆ ಕಾಸು ಮಲ್ಪರೆ ಆಪುಂಡ ಮುಲ್ಲ ಅಂಚನೆ ನಿಕುಲು ಕಲ್ತದು ಹೂಡಿಕೆ ಮಲ್ತನ ಮಾತ್ರ ಕಾಸು ಮಲ್ಪರೆ ಆಪುನು. ಎಂಕುಲು ನಿಕ್ಲೆಗ್ ವೀಡಿಯೋ ಮಲ್ಪುನ ಉದ್ದೇಶ ಈತೆ, ಶೇರ್ ಮಾರ್ಕೆಟ್ ಬಗ್ಗೆ ಕಲ್ಪುಲೆ. ಇಜಿಂದಂಡ ನಿಕುಲು ಶೇರ್ ಮಾರ್ಕೆಟ್ಗೆ ಹೂಡಿಕೆ ಮಲ್ತದು. By ಮಲ್ಪುಲೆ, ಒವ್ವೇ ಒಂಜಿ ಕಂಪನಿನ ಬೈ ಮಲ್ಪುಲೆ ಅತನ ಸೇಲ್ ಮಲ್ಪುಲೆ ಪನ್ಪುನಂಚಿನ ಅಡ್ವೈಸ್ ನಿಂಕ್ಲು ಕೊರ್ಪುನ ಅತ್. ನಿಕ್ಲೆನ ಸ್ವಂತ ನಿರ್ಧಾರ ಆದಿಪ್ಪೊಡು. ನಿಕ್ಲು ಸ್ವಂತ ನಿರ್ಧಾರಡು ಕಂಪನಿನ ತೆರಿಯೊಂದು ಹೂಡಿಕೆ ಮಲ್ತಾರ್ದಂಡ, ಮಾರ್ಕೆಟ್ ಮೈನಸ್ ಡಿಪ್ಪನಂಚಿನ ಪೊರ್ತುಡು ನಿಕ್ಲೆಗ್ ಖುಷಿ ಆವೊಡು. ದಾಯೆ ಪಂಡ ನನಾತ್ ಕಂಪನಿನ, ನನಾತ್ ಒಂಜಿ ಕಂಪನಿಗೆ ಹೂಡಿಕೆ ಮಲ್ಪುನಂಚಿನ ಅವಕಾಶ ಉಂದು. 80%, 10%, 20% ಮುಟ್ಟ ಕೆಲವುದ ಲಾರ್ಜ್ ಕ್ಯಾಪ್ ಕಂಪನಿಲು ಡೌನ್ ಉಡುಲ್ಲ. ಈ ಪೊರ್ತುಡು ಹೂಡಿಕೆ ಮಲ್ಪುನಂಚಿನ ಚಾನ್ಸ್, ಪ್ರತಿ ವರ್ಷಲ ಇಂಚಿನ ಚಾನ್ಸ್ ತಿಕ್ಕುಜಿ ನಮ್ಮ ಸ್ಟಡಿ ಮಲ್ತಿತ್ತಂಡ. ಸೊ ಐಕ್ ಪನ್ಪುನ ನಮ್ಮ ಪೋರ್ಟ್ಫೋಲಿಯೋ ಜಾಸ್ತಿ ನಮ್ಮ ಕಂಪನಿ ದೀವರೆ ಬಲ್ಲಿ. ದಾಯೆ ಪಂಡಂಡ ಮಾರ್ಕೆಟ್ ಡೌನ್ ಇಪ್ಪುನಂಚಿನ ಪೊರ್ತುಡು ನಮಕ್ ಹೂಡಿಕೆ ಮಲ್ಪುನಂಚಿನ ಅವಕಾಶ ತಿಕ್ಕುಂಡು ಪ್ರತಿ ಸಮಯದಲ್ಲಿ. ದಾಯೆ ಪಂಡ ಮಾರ್ಕೆಟ್ ಇತ್ತೆ ತುಲೆ, ಅಮೇರಿಕಾಡ್ ಎಲೆಕ್ಷನ್ ಮುಗಿಡ್, ಅಲ್ತ ಹೊಸತ್ ಅಧ್ಯಕ್ಷರ ಆಯ್ಕೆ ಆತೇರು. ಅಂಚನೆ ಇಸ್ರೇಲ್ ಬೊಕ ಇರಾನ್ದ ಯುದ್ಧ ಅಲ್ಪರ್ದಾಡೆ ಒಂದು ಏನಾಪುಂಡು ಗೊತ್ತುಜ್ಜಿ. ಸೊ ಪರಿಸ್ಥಿತಿ ಬದಲಾವೊಂದು ಉಂಡು. ಈ ಬದಲಾಪನಂಚಿನ ಪರಿಸ್ಥಿತಿಡ್ ಮಾರ್ಕೆಟ್ ಏಪ ಕೂಡ ಮಿತ್ತು ಬರ್ಪುಂಡು ಪನ್ನಿಯಾರೆ ಆಪುಜಿ. ಖಾಲಿ ಇತ್ತೆ ಇಟ್ಟೆ ಉಂತುಂಡ ಗೊತ್ತುಜ್ಜಿ. ಒಂದೆರ್ದು ತಿರ್ತು ಬರ್ಪುನಲ ಚಾನ್ಸಸ್ ಉಂಡು, ಒಂದೆರ್ದು ಮಿತ್ತು ಪೋಪುನಲ ಚಾನ್ಸಸ್ ಉಂಡು. ಕೆಲವಕ್ಲ ಅನ್ಪೇರಿ, ಈ ಪೊರ್ತುಡು ನಿಕ್ಲು ಮಾರಾಟ ಮಲ್ಪುಲೆ, ಏಪ ಡೌನ್ ಬರ್ಪುಂಡ ಅಪಗ ನಿಕ್ಲು ಕೂಡ ಬೈ ಮಲ್ಪುಲೆ. ಏರೆಗ್ಲ ಗೊತ್ತುಜ್ಜಿ ವಾ ಪೊರ್ತುಡು ಒಂದು ಮಾರ್ಕೆಟ್ ಮಿತ್ತು ಬರ್ಪುಂಡು, ಮಾರ್ಕೆಟ್ ತಿರ್ತು ಪೋಪುಂಡು ಪನ್ಪುನಂಚಿನ ಐಡಿಯಾ ಏರೆಗ್ಲ ಇಪ್ಪುಜಿ. ಸೊ ಅದಕ್ಕೋಸ್ಕರ ನಮ್ಮ ಲಾಂಗ್ ಟರ್ಮ್ಗೆ ಇನ್ವೆಸ್ಟ್ಮೆಂಟ್ ಮಲ್ತಂದಾಂಡ, ನಮ ಏತೇ ಮೈನಸ್ ಬರಡು, ಏತೇ ಪ್ಲಸ್ ಬರಡು, ನಮ ಎಂಜಾಯ್ ಮಲ್ಪೊಡು. ಮೈನಸ್ ಬರ್ಪುನಂಚಿನ ಟೈಮುಡು ನಾನಾತ್ ಹೂಡಿಕೆ ಮಲ್ಪುನಂಚಿನ ಮಲ್ತಾರಂದಾಂಡ ನಿಕ್ಲೆನ ಎವರೇಜ್ ಒಂದು ಪೋಪುಂಡು. ಸೊ ಐಕೆ ಏಪಲ ಪನ್ಪೇರು, ಮಾರ್ಕೆಟ್ಗೆ ನಿಕ್ಲು 1 ಲಕ್ಷ ದುಡ್ಡು ಪಾಡುಬಾರಂದಾಂಡ, ನಿಕ್ಲೆಡ 1 ಲಕ್ಷ ಬ್ಯಾಂಕ್ಡ್ ಬ್ಯಾಲೆನ್ಸ್ ದೀಲೆ. ದಾಯ ಪಂಡಂಡ ಐನ್ ಎವರೇಜ್ ಮಲ್ಪರಂಚಿನ ಸಮಯ ನಂಗೆ ಮಾರ್ಕೆಟ್ ಒಂಜಿ ದಿನ ಕೊರ್ಪುಂಡು. ಒಂದು ಭಾರಿ ಸಮಯ ಹಿಡ್ದು ಬೊಕ್ಕ, ಕೊರೋನಾ ಹಿಡ್ದು ಬೊಕ್ಕ ಐತೆ ಈತ್ ಮಲ್ಲ ಒಂಜಿ ಕ್ರ್ಯಾಶ್ ಆವೊಂದುಂಡು. ಸೊ ಒಂದೊಂಜಿ ಅವಕಾಶ. ಈ ಅವಕಾಶನು ಎಲ್ಲೆಲ್ಲ ಇನ್ವೆಸ್ಟ್ ಮಲ್ಪನಕ್ಲು ಯೂಸ್ ಮಲ್ತೊಂಜೇರು, ಪೋಡಿವೇರು. ಆಂಡ ಮಲ್ಲ ಮಲ್ಲ ಏರು ಇನ್ವೆಸ್ಟರ್ ಉಲ್ಲೇರ, ಅಕ್ಲು ಈ ಪೊರ್ತುಡು ನಾನಾತು ದುಡ್ಡು ಪಾಡ್ಬೇರು, ನಾನಾತು ದುಡ್ಡು ಪಾಡ್ಬೇರು. ಸೊ ಅದಕ್ಕೋಸ್ಕರ ಶೇರ್ ಮಾರ್ಕೆಟ್ದ ಬಗ್ಗೆ ಕಲ್ಪಲೆ. ಅಂಚನೆ ವೀಡಿಯೋ ಆನಂದಂಡ ಲೈಕ್ ಮಲ್ಪಲೆ, ಅಂಚನೆ ವಾಟ್ಸಪ್ಡು ಶೇರ್ ಮಲ್ಪಲೆ. ದಾಯ ಪಂಡಂಡ ನಮ್ಮ ಮಾತೃಭಾಷೆಡ್ ತುಳುವೆರೆಗ್ ಸಾಮಾನ್ಯವಾದ ಅರ್ಥ ಆಪಿಲೆಕ ಎಂಕ್ಲೆನ ಶೇರ್ ಮಾರ್ಕೆಟ್ದ ಪ್ರಯಾಣವನ್ನು ಎಂಕ್ಲು ನಿಕ್ಲೆಗೆ ತೆರಿಪೋನಂಚಿನ ಪ್ರಯತ್ನ ಮಲ್ತದು, ನಿಕುಲ್ಲ ಕಂಪನಿದ ಬಗ್ಗೆ ಸ್ಟಡಿ ಮಲ್ತದು, ಹೂಡಿಕೆ ಮಲ್ತದು, ನಿಕುಲ್ಲ ಕರೋಡುಪತಿ ಆಲೆ, ಕೋಟ್ಯಾಧೀಶರಾಲೆ, ನಮ್ಮ ಮಾತೆರ್ಲ ಕೋಟ್ಯಾಧೀಶರ ಅಕ್ಕ ಪನ್ಪುನ ಉದ್ದೇಶೋಡೆ ನಮ್ಮ ಈ ಚಾನಲ್ನು ಮಲ್ದನ. ದಾಯಪಂಡಂದು ಎನ್ಕ್ ದುಂಬು ಅಪ್ಲೋಡ್ ಮಲ್ಪರ ಒಂಚೂರು ಪ್ರಾಬ್ಲಮ್ ಆವೊಂದಿತ್ತುಂಡು ವೀಡಿಯೋನು. ಆಂಡ ನಾನು ಕಂಟಿನ್ಯೂ ಆದ ನಿಕ್ಲು ಈತೊಂಜಿ ಮೋಕೆಡ್ ಈ ಚಾನಲ್ನ ಸಬ್ಸ್ಕ್ರೈಬ್ ಮಲ್ದಾರು, ಈ ಚಾನಲ್ಡ್ ವೀಡಿಯೋ ಬರ್ಪುಡು ನಿಕ್ಲು ಕಾತೊಂದುಲ್ಲಾರು. ಸೊ ನನಾತ್ ವೀಡಿಯೋ, ಎಡ್ಡೆಡ್ಡೆ ವೀಡಿಯೋನ ಪಾಡುನಂಚಿತ್ನ ಪ್ರಯತ್ನನು ಎನ್ನ ಸೈಡ್ ಯಾನ್ ಮಲ್ಪೆ. ಅಂಚಂಡ ಇನಿತ ವೀಡಿಯೋನ ನಮ್ಮ ಮುಕ್ತಾಯ ಮಲ್ಪಗ. ನಾನೊಂಜಿ ವೀಡಿಯೋಡು ಬೊಕ್ಕ ತಿಕ್ಕಗ. ಅದ ಮಟ್ಟ ಮಾತೆರೆಗ್ಲ ಉಡಲ್ ದಿಂಜಿನ ಸೊಲ್ಮೆಲು. ಜೈ ಭಾರತ್, ಜೈ ಕರ್ನಾಟಕ, ಜೈ ತುಳುನಾಡು.